ಇನ್ನ ಅದು ಅಂಚೆ ಮಾರೆ ತಿಕ್ಕನಾಗ ಬಿದೇ ಬರಂದತ ಮಾತು తెలుపులు ఖర్చుదు ಪೂರ ತಿನಿ ಜೈ ಮಹೇಶ್ ಮತಿ ಬೈ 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 ಮಾತು ಬೈ ಗೌತಮ್ ಮಾತಾ ತುಳುವರೆಗೂ ತುಳುನಾಡು ವೈಭವ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಇಲ್ಲಿ ನಮ್ಮ ಮಲ್ತೊಂದುಲ್ಲ ಬಕೆಟ್ ಚಿಕನ್, ಸ್ಮೋಕಿ ಬಕೆಟ್ ಚಿಕನ್. ಎಕ್ಸಾಕ್ಟ್ಲಿ ಮಾತ ಜವನಿಯರು ಸೇರಿದು ಬಾರಿ ಬಂಗಾಡ ಒಂಜಿ ಬಕೆಟ್ ಚಿಕನ್ ಮಲ್ತೊಂದುಲ್ಲ ನಾನು ಮಲ್ಪರೆ ಪಿದಾರ್ದ ಎಂಚ ಆಪುಂಡು ಗೊತ್ತುಜ್ಜಿ ಗೊತ್ತಿದ್ದಿ ಎಂಕ್ಲ ನಂಗೆ ಪ್ರಯತ್ನ ಒಂಜಿನಿ ಇದಾಲ ಕೈ ಬಿಡಂದು ಅಂಚ ಮಾತ ರಡಿಲ್ಲೇರು ಎಂಚ ಪೋಯತ್ತ ವಿಡಿಯೋ ಎಂಚ ಆತ ನಂದು ಲಾಸ್ಟಿಗೆ ಬಂದು ಕಮೆಂಟ್ ಬೋರ್ಡ್ ನಿಕ್ಲೇನ ಮಾತ ಪೊಯ್ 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 ಒಂದು ಕ್ಲೀನ್ ಮಾಡ್ಕೊಡುತ್ತೆ ನೋಲಿ ಬೋರ್ಡು ಪೂರ ಬೋರ್ಡ್ ಅದು ಗಡ್ಡೆ ಕ್ಲೀನ್ ಮಾಡ್ಕೊಡಿ. ಕತ್ತಿ ಟೊಮೆಟೊ ಕೊತ್ತಂಬರಿ ಸೊಪ್ಪು ಬೋಡ ಮುಂಚಿ ಸರಿದಕ್ಕೆ ಶುಂಠಿ ಸರಿದಕ್ಕೆ ಶುಂಠಿ ಕೊತ್ತಂಬರಿ ಸೊಪ್ಪು ತಾಳು ಒಂದು ಟೊಮೆಟೊ ಒಂದು ಬಿಸತಿ ನೆಕ್ಕಲು 3 ಬಂಡೇರಿ ಆ 3 ಒಂದುಲ್ಲೆ ಮಂಜನ ಇದು ಗಂಡು ಚಿಕನ್ ಕಬಾಬ್ ಪೌಡರ್. ಚೂರು ಮಂಜಲ್ದ ಪೊಡಿ ದತ್ತದು ನೆಕ್ ಪಾಡ್ಲೆ ಬನ್ನಲಿಗೆ ಪಕ್ಕ ಕಬಾಬ್ದ ಪೊಡಿ ಚೂರು ಟೇಸ್ಟ್ ಗವು ಎಡ್ಡೆ ಹಾಕೊಂಡು ಪಕ್ಕ ಒಂದು ಗರಂ ಮಸಾಲೆ ಒಂದೆಲ್ಲ ಚೂರು ಉಪ್ಪಾಡು ಪಕ್ಕ ಚೂರು ಮುಂಚಿದ ಪೊಡಿ ಇಂಕ್ಲೆ ಏತು ಬೋಡ ಆತಿದೆ ಪುಲಿ ಖಾರ ಒಂದು ಎಡ್ಡೆ ಮುಂಚಿದ ಪೊಡಿ ಅವಲಾತಿ ಏತಲ ಬೋಡ ಆತಿದೆ ನೋಡು ಉಪ್ಪು ಚೂರು ಪಾಡ್ಲೆ ನಿಕ್ಲೆ ಟೇಸ್ಟಿಗೆ ಏತು ಬೋಡು ಬಕ್ಕ ತೂದು ಮಲ್ಪೊಡಿ ತೆತ್ತಿ ಒಂಜಿ ತೆತ್ತಿ ಪಾಡ್ನ ಟೇಸ್ಟ್ ಎಡ್ಡೆ ಹಾಕೊಂಡು ಒಂಜಿ ತೆತ್ತಿ ಒಂದು ಎಣ್ಣೆ ತಾರದ ಎಣ್ಣೆ ಫ್ರೆಶ್ ಸೂರ್ಯಾವು ಮಿಕ್ಸ್ ರೆಡಿ ಆ ಜೋಕ್ಲಿಂದ ರೂಮಲ್ಲಿ ಪ್ಲೇಟ್ ಯಾವ ಮಿಕ್ಸಿಂಗ್ ಮಸಾಲ ಹಾಕುವ ವಿಧಾನ ಒಂದು ಕೈಯಲ್ಲಿ ಮಸಾಲೆ ತೆಗೆದು ಇನ್ನೊಂದು ಕೈಯಲ್ಲಿ ಪೂಜೆ ಹೊಡೆದಲೆ ಪೂಜಲೆ ಸರಿ ಪೂಜಲೆ ತೆಲುಪು ಲೈಟ್ ಟವರಡು ಫುಲ್ ಕವರ್ ಆಡು ಒಂಜಿ ನಮ್ಮ ಮೈಕ್ ಚೂರು ಬಜ್ಜಿಲ್ ಬಿರ್ಕಗ KFC ಆಪುನು ಕಾಮಿಡಿ ಓಸು ಪಂಚ್ ಡೈಲಾಗ್ ನಡುಟ್ಟು ಮೇನ ಅರೆ ಬಂತಿ ನಾನು ಲೀವ್ ಮೇ ಕಾಮಿಡಿ ಕಾಮಿಡಿ ಬರ್ಪುಲೆ ನನಗೆ 10 ನಿಮಿಷ ಇಂತನೆ ಬೀಕ ಮಸಾಲ ಹೋಯ್ತದಂತೆ ಫುಲ್ ಪಾಪುನು ಗುರಿ ಬೋಡಿತನತ್ ಮಾತ ಯಾವ
ಜಾಸ್ತಿ ಬಿಡ್ಸಿ ಹೋಗು ನಾನು ಮಾರೆ ತಿಕ್ಕನಾಗ ಬಿದೇ ಬರಂದತ ಮಾತು ಫುಲ್ಲು ನೀರಲ್ಲಿ ಪೂರ ಬಗ್ಗಲ್ಲ ಇಟ್ಟಲ್ಲ ಡ್ಯಾಬಂಡ್ ಎಡ್ಡೆ ಟೇಸ್ಟ್ ತಿಕ್ಕು ಲಾಸ್ಟ್ ಅನಾಗ ಕರೆಕ್ಟ್ ತವರಡು ಒಂದು ಗ್ಯಾರಂಟಿ ಬಿದೆ ಬೂರು ನಾನು గుడ్లదక్కడ మనసు వల్ల ఇంట్లో బాజా నెల్లాను అంటే ನನ್ನ పొల్లోడు దాదా మల్పేరు గొత్తుజ్జి పొల్లే పని పేరు ಅವ ಕೋರಿ ಸಿಕ್ಸ್ ಹಾಕಿದ್ದೀನ ಸರಿಗೆ ಉಂಟು ಮನೆ ಪೂರ ರೆಡಿ ಉಂಟು ನೆಟ್ಟೆ ತೂವಲಿ ನಿಕ್ಕಲು ಕೋರಿಗೆ ಸಿಕ್ಸ್ ಪ್ಯಾಕ್ ಬೈದುಂಡು ನೆಟ್ಟೆ ಎಂಕಲು ಕೋರಿಗೆ ಸಿಕ್ಸ್ ಪ್ಯಾಕ್ ಮಾತ್ರ ಬೈದುಂಡು ಆ 8 ಪ್ಯಾಕ್ ಮೇರು ದುಂಬು ಆಫ್ರಿಕಾಡ್ ಅನೆಸ್ಥೆಷಿಯಾ ಕೊಡ್ದು ಕೋರಿಲೆಗೆ ಮರ್ದು ಮಾಲ್ ತೊಂತೇರು ಇತ್ತೆ ಊರು ಬತ್ತು ಸೆಟ್ಲ್ ಆತೇರು ಅಂಚೆತ್ತೆ ಪೊಲ್ಲುಡು ಬೇರೆ ಅಲ್ಲಿ ತಂದಿಲ್ಲೇರು ಗಡ್ಡ ಕೈ ನಮ್ಮ ದುಮ್ಮುಡು ದಿಂಜಾರ ಮುರಣಿ ಯಾನಿ ಕಟ್ಟದ ಕೂರ್ದ ಕಾರು ಮೇರ್ನಿಲ್ಲಡೆ ಪೋನಾಗ ಐಕ್ ಲಂಗದವನಿ ಮಾಡ್ದೇರು ಕೋರಿಗೂ ಕ್ರಿಯೇಟಿವಿಟಿ ಅಯ್ಯೋ ಪೂರ ಧರ್ಮಾದಿ ಕುರು ನಿಂಗೆ ಐತೊಂದು ಮೋನೆ ತುಲಗೆ ಕಾತೊಂದು ಕಾಲು ಗಂಟೆ ಈ ಸರಿ ನಂಗೆ ಒಂಜಿ ಕುಡಂಜಿ ಬಂಗೊಂಡು ಆಲ್ರೆಡಿ ಜನ ಜಾಸ್ತಿ ಆತನು ಎಕ್ಸ್ಟ್ರಾ ಒಂಜಿ ಬತ್ತನತ ಅವಲರಿ ಕಾತೊಂದು ಅವಲರಿ ಕಾತೊಂದು ನಿಮ್ಮೆ ಡೈನೋಸರ್ ಮಾತ ಬತ್ತಂಬೈದಿ ಅವಲರಿ ಕಾತೊಂದು ಅಲೆ ತೂಲೆ ಕತ್ತಲಾಂಡಿ ಕಾಣಿರ್ದಿಂಜಿ ಕಾತೊಂದು ಅವನಿಗೆ ತಾರ ಮರ ಬರ ಮೇರು ಯುಗಾಂಡ ಕಪ್ಪ ತಿಂದುಲೆಗೆ ಮೇರು ಯುಗಾಂಡಡ್ ಪೊಲ್ಲು ಅಂತೀರಿದ್ದ ಒಂದಿಚ್ಚಿ ಅಡೇಗಿತ್ತ ಉಲ್ಟ ನೇಲವನ ಪ್ಲಾನ್ ಇತ್ತೆ ನೇಲನಾಗ ಟೊಮೆಟೊ ನೀರಲ್ಲಿ ಬಾಯ್ಡು ಹತ್ತಿ ಚಿಂದೆ ಅವು ಕೋರಿದ ಅರೆಗ್ಲ ಡೌಟ್ ಇರ್ತದ ಉಲ್ಟ ನೀರು ಅರಿಯೊಂದುಂಡು ಕುಲ್ಲರೇಗೆ ಜೋಂಡಿ ಕುಲ್ಲಾಟ ಬಂಡ ಅಯ್ನ ಗಟ್ಟಿ ಕಟ್ಟೋಡು ಬೊಕ್ಕ ದೆಪ್ಪುನ ಜಾಗಿರ್ತೆ ಕೋರಿ ಬಂದು ಸರಿಗೆ ತಿನ್ನೊಚ್ಚಿ ನಾನು ಸಾಬಾಸ್ ಮಲ್ತೇರ್ ದಾದಾನ ಒಂಜಿ ವ್ಯೂಸ್ ಪೂರ ತೂದು ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಡೆ ಅಣ್ಣ ಈ ಸರ್ತಿ ಕಾಸು ಅಂತ ಬಂಗಡ್ ಮಲ್ದ ಒಂಜಿ ಸಬ್ಸ್ಕ್ರೈಬ್ ಮೆಲ್ಲದಿಲೆ ಉಲಾಯ್ಡು ಕೋರಿಗೆ ಒಂಜಿ ಮೊಬೈಲ್ ಕೊಡವ ತಾಲಂಡ ಕಾಲ್ ಮಲ್ಪಾರೆ ಜೋಕುಲ್ ಪಾಪ ಒಂಜಿ ಕಾಂಡೆ ವೈದ ಸಾಪದಿ ಒಂದು ಪ್ಲಾನಿಂಗ್ ಏಜಿನದು ಮಂದರ್ ಒಂಜಿ ಕಾಂಡೆ ಒಂದು ಫಸ್ಟ್ ಕಾಲ ನಾನೈತೆ ಸುತ್ತ ಆಫ್ರಿಕನ್ ಡ್ಯಾನ್ಸ್ ಮಲ್ಪಲೆ ಕನಕ್ ರೆಡಿ ಮಲ್ಪಲೆ ಎಂದು ಯಾವ ಒಂದು ತೋಜ್ಜಿ ಜಾವು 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 ಅವಿತ್ತ ಬಗ್ಗ ಬುಸ್ಕಾಪು ನಮ್ಮ ಒಂಜಿ ಕೋರಿ ಫೋನ್ ಮಾಡ್ದು ಕೇನೋಡವ ಎಂಚೊಂಡ ಸೆಕೆಂಡ್ ಮಿನಿ ಯಾವ ಇಜ್ಜತ್ತ ನೆಟ್ವರ್ಕ್ ಇಜ್ಜಿ ಮೂಲು ಲಾಸ್ಟ್ ಕಾಲಿ ಕಂಬೋರಿ ನಮ್ಮ ಒಂಜಿ ಕೋರಿಗೆ ಒಂಜಿ ಕಾಲ್ ಮಲ್ತಿಗೆ ಏನಡವು ಆ ತೈಕ ಪಾಪ ಬೇಯೊಂದು ಉಪ್ಪದ ಸೆಕೆಟ್ ಐಕಲು ಉಂತೊಂದು ನಿಂತುಲೆಗೆ ಪಾಪ ಬಂಜಿಗೆ ಇಜ್ಜಂದಿಲ್ಲಕ್ಕ ಒಂಜಿ ಕಾಂಡೆ 7 ಗಂಟೆ ಬೇಯ್ದ ಈತ ಜನ ಅಲ್ಲ ಕೋರಿ ನಿಂಕಲು ಒಂದು ಫೈರ್ ಬಾತ್ ಕಡಪುಡ್ದ ಒಂದು ಕೋರಿ ಸ್ಮೋಕ್ ಚಿಕನ್ ಆ ಕಂಗು ಪಾಪ ಕಂಗು ಬೆಚ್ಚ ಒಂದು ಕುಮಾರ ಆ ಕಂಗು ನೆರೊಂದು ಮಕ್ಕಳಿನ್ಯ ಬೆಚ್ಚ ನಾನು ನೆಕ್ಸ್ಟ್ ಗುಂಡನ್ನು ತಪ್ಪು ಕಟ್ಟೋದು ಒಂದು ಬೇರೆ ಎಂಕಲ್ ಕ್ಲಿಯರ್ ಗರ್ಲ್ಸ್ ಕೋರಿಗೆ ಯೆಸ್ ಯು ಕ್ಯಾನ್ ಡು ಇಟ್ ಒತ್ತೊಂಡ
ಗರ್ಲ್ಸ್ ಚಿಯರ್ ಬಾಯ್ಸ್ ರೆಡಿ ಮೇಲೆ ಕೋರಿದ ಕರ್ಲಿ ಬಂದಿದ್ಯಾ ಮರಳು ಎಸ್ ರೆಡಿ ಚಿಕನ್ ರೆಡಿ ಕ್ರಿಸ್ಪಿ ಅದು ಬೇಯ್ದಿಲ್ಲ ಬೇಜಿನ ಕೋರಿ ಸೈಜಿನ ಕೋರಿ ಫ್ರೆಶ್ ಉಂಟು ಅದು ಸೇರ್ತೆ ಹೋಗ್తుంది ತೆಲ್ಪುರು ಖರ್ಚಿದ್ದು ಖರ್ಚಿನಂತ ಮಜಾನೇ ಬೇಟ ಉಲಾಯಿ ಚೀಸ್ ಪೂರ ಪಾಡು ಬಾರ್ಲ ಆಯ್ತು ಹಾಕೊಂಡು ಯಾಕಂತ ಗೊತ್ತಿಲ್ಲ ಇತ್ತೆ ನಮ್ಮ ಬಕೀರ್ ಚಿಕನ್ ರೆಡಿ ಆತನು ನೀವು ಎಂಚ ಆತನ నేను ತಿಂದು ಎಂಗುಲ್ ಬಂದಪ್ಪ ವಿಡಿಯೋ ಎಂಚ ಆತನ ನಿಕುಲ್ ಬಲ್ಲೆ ಎಡ್ಡೆ ಬೇಯ್ದನು ಮಾತ್ರ ಕ್ರಿಸ್ಪಿ ಪೂರ ತಿನಿ నేను ఎంకిట్టాಗಿ నేను ఎడిటింగ్ ಅಂತ ಕಡೆ ಬಂದ ಬೆಚ್ಚಾವೆ ಬಾಯ್ಲೆ ಬರಮಾಂತ ಎಂಕಡ ಬರನ ఆయన పొడి కౌసి పొడిన్ ಎಂಗೊನಿ ಪಾಮೆ ಸದ್ದು ತಿಂದು కొత్తే ನಾನು ನೆಕ್ಸ್ಟ್ ಅಂಜನ್ ಮನ್ಪುಡಿಯ ಯಾನು ಮುಂಡು ಬರ ಹೊಡವರ್ಕ ನೆಕ್ಸ್ಟ್ ಗುಂಡನ್ ಬಳೆ ತಗೊಂಡು ಗುಂಡೆ ಬರ ಅಂಜನ್ ಅಂದೆ ಓ ಒಂಜಿ ನೆತ್ತ ಆದಿಮಾನವಲ ಆಫ್ರಿಕಾದ ವೇಗಿ ಆವಡ್ ಧರ್ಮ ಮಲ್ಲಗೆ ಬಾರಿ ಶೋಕಾತನು ಮಾತ್ರ ಬಂಜಿ ಫುಲ್ಲ ನಾನು ಎಡ್ಡೆ ಟೇಸ್ಟ್ ಅದೇ ಒಂಜಿ ಗಂಟೆ ಮಲ್ತೀನಿ ಏನು ಕಾಲು 5 ನಿಮಿಷ ತಿಂದು ಖಾಲಿ ಅಂತ ಒಂಜಿ ಗಂಟೆ ಬಂಗ ಮತ್ತು ಮಂತಿನ ಬಕೀರ್ ಚಿಕನ್ 5 ನಿಮಿಷ ತಿಂದು ಖಾಲಿ ಮಂತೀನಿ ಬಾರಿ ಶೋಕ ಆತನು ಬಾರಿ ಟೇಸ್ಟ್ ಆತನು ಹೋಟೆಲ್ದಿಲ್ಲ ಒಂಜಿ ಪೊರ್ಲ ಆತನು ಎಂಗುಲ್ ಖಾಲಿ ಎಂಗುಲ್ ತಿನ್ಪಿನ ಇತ್ತ ನನ್ನ ಒರಿಜಿನ ಏಳು ಪುರ ನಾಯಿಗೆ ಬಾಡುವ ತುಳುನಾಡು ವೈಭವ ಸಬ್ಸ್ಕ್ರೈಬ್ ಅನ್ಪುಲೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ಬರೋಡಂಡ ಕೂಡ ಕೊರ್ಲೆ ಲೈಕ್ ಒತ್ಲೆ ಐಟೆ ತಿರ್ತಿ ಕೆಂಪದ ಬಟನ್ ಅವೇ ಅವೇ ಅವತ್ಲ ಎಂಚ ಎಂಚ ತಿನ್ನೋಲ್ಯ ಟೇಸ್ಟ್ ಜವಣೇರು ಶುರು ಮಾಡ್ದೀನಿ ಎಂಚ ತಿನ್ನೋಲ್ಯ ಅಂದು ತಿನ್ನೋಲಿಗೆ ಐಕ್ ಮುಂಚೆ ಇರಬಾರ್ದೀನಿ ಐಕ್ ಚಿಕನ್ ಎಲ್ಲು ಚಿಲ್ಲಿ ಆತು ನಾವು